ಏಳು ಲೋಕ ಸತ್ಯ ಅಪ್ಪೆ ಮಹಾಕಾಳಿ ತರತಗ್ಗಾದ ಪ್ರಚಿತನ ಪ್ರಾರ್ಥನೆ. ಅಪ್ಪೆ ಮಾಗನಟು ಮಲ್ಲ ಮಹಾಗಣಪತಿ ದೇವರನ್ನ ಚಿತ್ತಗು ಪೊರಲಾಪಿ ಲೆಕ್ಕ ಗ್ರಾಮ ಜತ್ತು ಬನ್ನಗ ಪುರಲ್ದಪ್ಪೆ ಕಡಿದಪ್ಪೆ ಕೊಡಚಾದ್ರಿ ಮೂಕಾಂಬಿಕೆ ಶಕ್ತಿಪೀಠಗೂ ತರತಗ್ಗ ಒಂದು ಅಲ್ತೊಪ್ಪನಗ ಗ್ರಾಮಗೂ ಬಣ್ಣಗ ವಿಷ್ಣುಮೂರ್ತಿ ದೇವರನ್ನ ಬಲಾಬಲಿಕೆನ ತುಂಬುದಿ ಒಂದು ವಿಷ್ಣುಮೂರ್ತಿ ದೇವರನ್ನ ಬಲತ ಬಾಗುಡು ಎತ್ತು ಪಾತ್ರನ ದೈವ ಬೋಲ್ನಾಡ್ ಸತ್ಯ ಒರಿಮಲ್ಡ್ರಾಯನ ಕರ್ಸಲ್ಪ ತರತಗ್ಗಾದು ಅರ್ಣಪುರತ ಬಾಗುಡು ಧರ್ಮಾಂದಿತ್ತಂಡ ಒರಿಪಾದು ಅಧರ್ಮಾಂದಿತ್ತಂಡ ಅಳಿತನಂಚಿತ್ತನ ಸರ್ವಶಕ್ತಿಲು ಐವೇರು ಮಹಾಕಾಲು ಬ್ರಹ್ಮ ಮೂರು ಚಿತ್ತಲ್ನ ತರದಗ್ಗಾದು ಅದೇ ಪ್ರಕಾರವಾದ ಆರ್ನಬಲತ ಬಾಗುಡು ಧರ್ಮಾಂದಿತ್ತಂಡ అని ಒರಿಪಾವಂದು ಬತ್ತನಂಚಿತ್ತನ ಸತ್ಯ ಕೇಂದ್ರ ಧರ್ಮದೈವ ಪಂಜುರ್ಲಿ ಪರಿವಾರ ಶಕ್ತಿಲಗಿ ಬಡ್ತು ನೆನವರಿಕೆ ಮತ್ತೊಂದು ಗ್ರಾಮಡೆ ನಾಗದೇವರನ್ನು ಚಿತ್ತಗು ತರದಗ್ಗಾದು ಕೂಡ್ದಿ ಕಲಟ್ಟು ಸರ್ವೇರ್ಲ ತರದಗ್ಗಾದು ಬೆರಿಬಗ್ಗಾದು ಮನ್ ಪ್ರಚಿತನ ಪ್ರಾರ್ಥನೆ ಅಪ್ಪೆ ಜಗತ್ತು ಕನ್ನಾಯನ ಚಿತ್ತನ ಪರಶುರಾಮ ಸೃಷ್ಟಿ ತುಳುವ ನಾಡು ಧರ್ಮನೇ ಅಧರ್ಮ ಪಂಡು ಅಧರ್ಮನೇ ತರದಿರ್ತು ನಡಪನಗ ಪಾಲೆದ ಪಾಪು ನೂಲ ಕೈ ಸಾಂಗಡು ಭೂಮಂಡಾಲಗು ಜಪ್ಪಿಂಚಿತ್ತನ ಪೊಡ್ತು ಇತ್ತು ಅಂಡಲ ನನ ಇರಗತೋಜುನು ಹಿಮರಾಜ್ಯ ಬುಡ್ದು ಬೆಪ್ಪರಾಜ್ಯ ಜಪ್ಪನಗ ಸಸಿ ಬಿತ್ತಲ್ದ ಮಣ್ಣುಡು ಅಪ್ಪೆ ಭಗವತಿ ಪನ್ಪುನಂಚಿತ್ತನ ಪರಾಪನು ಧಾರಣೆ ಮಲ್ತೊಂದು ಬತ್ತಿನ ಸತ್ಯ ಮಹಾತ್ಮದ ಕಲೆ ಸೃಷ್ಟಿ ಸ್ಥಿತಿ ಲಯ ಪನ್ಪುನಂಚಿತ್ತಿನ ಅಧಿಕಾರನು ಈಶ್ವರ ದೇವರಿ ಬ್ರಹ್ಮದೇವರಿಗೆ ವಿಷ್ಣುಗೂ ಆ ಅಧಿಕಾರನು ಕೊಡ್ದು ನನ ಜಗತ್ತಡು ಸತ್ಯನು ಪರಿಶೋಧನೆ ಮನ್ಪೊಡು ಬಣ್ಣಗ ಇರಗ ತೋಜನಂಚಿತ್ತಿನ ನಂದಿನಿಯ ಒಂಜಿ ರೂಪಡು ಹೃದಯಾದು ಪರಿತದೆ ಆ ಕಟೀಲದ ಮಣ್ಣುಡು ಕಟಿಲೇಶ್ವರಿ ದುರ್ಗಾ ಪರಮೇಶ್ವರಿ ಪನ್ಪುನಂಚಿತ್ತಿನ ನಾಮಾಂಕಿತನು ಬಡೆಂದು ಬಣ್ಣಗ ಅಲ್ಪ ಜಪ್ಪನಗ ಇರ ತೋಜನು ಪುರಾಲ್ದ ಮಣ್ಣು ಸುಮೇಧ ಮಾರ್ಚಿಲ್ನ ಭಕ್ತಿ ಹೋಗೊಂದು ಅಲ್ಪ ಮಣ್ಣದ ಮೂರ್ತಿಯಾದ ಬೆಲಗೊಂದು ಬತ್ತಿಂದ ಇತ್ತು ಅಂಡಲ ಆ ಮಣ್ಣುಡು ಏತೋ ಸಾವಿರ ಭಕ್ತರನ್ನ ಕಣ್ಣೀರು ಒಚ್ಚೊಂದು ಕಾತೊಂದು ಬತ್ತಿನ ಚಿತ್ತಿನ ಸತ್ಯಮಾತ್ಮದ ಕಲೆ ಅನ್ನಲ್ಲ ಆರ್ನ ಬಲತವಾಗಡು ಮಹಾಕಾಳಿ ಭದ್ರಕಾಳಿ ಕಾಳಿ ಸ್ವರೂಪಿನಿ ಪನ್ಪುನ ಚಿತ್ತಿನ ನಾಮಾಂಕಿತನು ಬಡೆಯೊಂದು ಬತ್ತಿನ ಚಿತ್ತಿನ ಸತ್ಯಮಾತ್ಮದ ಕಲೆ ಅವು ತಪ್ಪನಗ ಮಂಗಳೂರ್ದು ಬಾರ್ಕೂರ್ದು ಮಂಗಳೂರು ಈರ್ನ ಕಟ್ಲೆನು ಕೊಂಡಾಡೊಂದು ಮಂಗಳಾಂಬಿಕೆ ಪನ್ಪುನ ಚಿತ್ತಿನ ನಾಮಾಂಕಿತನು ಬಡೆಯೊಂದು ಬಣ್ಣಗ ಮಲ್ಲದ ಮಣ್ಣುಡು ದುರ್ಗಾ ಪರಮೇಶ್ವರಿ ಪನ್ಪುನ ಚಿತ್ತಿನ ನಾಮಾಂಕಿತನು ಬಡೆಯೊಂದು ನನ ಕಾಲಗುಣರ್ದಾದು ದೈವ ಸ್ವರೂಪವನ್ನು ತಾರಡು ಬಣ್ಣಗ ಮಹಾಕಾಳಿ ಪನ್ಪುನ ಚಿತ್ತಿನ ನಾಮಾಂಕಿತನು ಬಡೆಯೊಂದು ಬತ್ತಿನ ಸತ್ಯಮಾತ್ಮದ ಕಲೆ ನನ ಅವು ತಪ್ಪನಗ ಜಾಗು ರೂಪವನ್ನು ಧಾರಣೆ ಮಂತದು ಆಲುದ್ದ ತಾರೆ ಆಕಾಶಡು ತರಣು ಬಾರ್ದು ನನ್ನ ಈರ್ನ ಕೈಕಾರಣೆ ಭೂಮಂಡಾಲಗು ಜಪ್ಪಿಂಚಿತ್ತನ ನಾಲೈನ್ ನೆಲಕ್ಕೂರ್ನ ಚಿತ್ತನ ಸತ್ಯ ಕೆಂಡ ಅಪ್ಪೆ ಮಹಾಕಾಳಿ ಪನ್ಪುನ ಚಿತ್ತನ ಪರಪ್ಪನ ಧಾರಣೆ ಮಲ್ತೊಂದು ಬತ್ತಿನ ಸತ್ಯ ಇರಪ್ಪೆ ಅಪ್ಪೆ ಈ ಮಣ್ಣಿಗೆ ವಾರಾಯನ ಕಾಲುಡು ಬೈದಾರು ಗ್ರಾಮದ ಕ್ಲೇನು ಅರ್ಥ ಕಟ್ಟದ ಕಾತೊಂದು ಬೈದಾರು ಪನ್ಪನವು ಎಂಕ್ಲೆ ಗೋಚಾರ ಜಪ್ಪೆ ದಾದನ ಈ ಮಣ್ಣುಡು ಗ್ರಾಮದಕ್ಕಲು ಹಿರಿಯ ಪಿರಿಯಾಕಲು ತತ್ತದ ಪೊಂಡಲ ಗ್ರಾಮ್ಯದ ಪತ್ತು ಸರ್ವೇರ್ಲ ಸೇರೊಂದು ಎಂಕಲು ನಂಬುನಂಚಿತ್ತಿನ ಗ್ರಾಮಣ್ಣಮ್ಮನ ಚಿತ್ತಿನ ಸತ್ಯೊಳಗೆ ಹೊಂಜಿಕೊಂಡ ಪೇರುಗೊರಡು ಮಾಯಕ್ಕ ದಿರಕ್ಕೆ ತಂಪು ಮಲ್ತಂಡ ಗ್ರಾಮಸ್ಥರಿಗೆ ತಂಪಾವ ಪನ್ಪುನಂಚಿತ್ತಿನ ಆ ಮಯ ಭಕ್ತಿದ ಸೇವೆನು ದುಂಬತ್ತವಾದ್ಯೊಂದು ಈರ್ನ ಬಾಲ ಭಂಡಾರನು ಶಾರದಾಂಬೆನ ಮಟ್ಟೆಲ್ಡು ಜಪಡಾ ಒಂದು ಅವೇಡ್ದು ಬೊಕ್ಕ ತರೆಪ್ಪದ ಬೆರಿಕ ಬೆರೆ ಬತ್ತೊಂದು ಈರ್ನ ಕೋಂತೋಲ್ ದುಂಪಟ್ಟು ಏರ್ತಾ ಒಂದು ರತ್ತಿನ ಚಿತ್ರ ಪಡೆಯಲಿ ಕೊರೆಂಚಿತ್ತರೆ ಆಯ ಬೀರಡು ಸಾವಿರ ಬಗೆತ ಹೆಚ್ಚಿ ಕಮ್ಮಿ ಕುಂದು ಕೊರತೆ ಲೋಪ ದೋಷಲು ಎಂಕಲ ಮನುಷ್ಯ ಮಾತ್ರ ಬರ್ತದೆ ಪಪ್ಪೆ ಅಪ್ಪೆ ಈ ಮಣ್ಣುಡು ಎಂಕಲ ಮನ್ಪುಣ ಚಿತ್ತನ ಪಾರಿಯತ್ತು 14 ಬರಿಕೆ 14 ಗುತ್ತು 4 ಬರಿಕೆ ತಂತ್ರದಾರು ಗ್ರಾಮದಕ್ಕಲು ಮನ್ಪುಣ ಚಿತ್ತನ ಪಾರಿದತ್ತೊನ್ಲೆ ಆಕಾಶನ ಬುಡ್ಲೆಪ್ಪೆ ಭೂಮಿ ಬುಡ್ಲೆ ಮನಮಂಚೋಡಾಲೆ ಮನಮಂಚ ಬುಡ್ಲೆ ಪ್ರತಿರೂಪ ಬುಡ್ಲೆ ಶುದ್ಧ ಮುದ್ರಿಕೆ ಬುಡ್ಲೆ ರಾಜ್ಯ ಮದಿ ಬುಡ್ಲೆ ಅಪ್ಪೆ ಬೆದ್ದಿ ಮಾನವನ ಮೆತ್ತೆ 14
ಅಪ್ಪೆ ಅನೇಕ ತರತೆ ಹೆಚ್ಚು ಕಮ್ಮಿ ಕುಂದು ಕೊರತೆ ಮನುಷ್ಯ ಮಾತ್ರ ಇಂಕಲ ಬರ್ಪಂಚಿತನ ಸಹಜ ಅಪ್ಪೆನಂತಿನ ಸತ್ಯ ನಡೆತಂತ್ರ ಸಂಚಾರಣಿ ಗ್ರಾಮದೇನು ದುಂಬುದಿಲ್ಲ ಗ್ರಾಮದೇನು ದುಂಬುದಿದ್ದು ಉಗ್ರ ರೂಪಣ ಬಿಡಲ್ಲ ಶಾಸ್ತ್ರ ರೂಪಣಲ್ಲ. Lain, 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 lain,